ನೋಡ್ಬೋದು. ನನ್ನ ಮರ್ಮೈ ಇಂಚ ಬತ್ತಲೆ ಪೈ ಪೈ ಹೌದಂತೆ ಇಲ್ಲದಿದ್ರೆ ಹೀಗೆ ಆಗ್ತದೆ, ಕೆಂಪಾಗ್ತದೆ. ಇದು ಮೇನ್ ಬೇಕು. ಪೊಣ್ಣು ತಿಪ್ಪಿದ್ ಮಾಡ್ಬೇರೆ ತಿಪ್ಪಿ ಮಾತ್ರೆಗಳ ನಮಸ್ಕಾರ ಯಾನೊಂಜಿ ಜೋಕ್ಲೆ ಒಂಜಿ ಪೋಡಿಗೆ ದೆಪ್ಪುನೇನು ಮತ್ತೊಂದು ತೋಜಾಬೆ ಎಂಚ ದೆಪ್ಪುನ ಪೋಡಿಗೆ ದೆಪ್ಪುನೇನು ಮಸ್ತ್ ಜನಕ್ಕೆ ಏನಂದಿತ್ತೇರು ಪೋಡಿಗೆ ದೆಪ್ಪುನ ಒಂಜಿ ಜೋಕ್ಲೆ ಒಂಜಿ ಪೋಡಿಗೆ ಇಪ್ಪುಡು ಆ ಪೋಡಿಗೆ ದೆಪ್ಪುನೇನು ಎಂಚ ಮಲ್ಪುನ ಅಂಡು ತೋಜ್ ಏತು ವರ್ಷ ಮುಟ ಜೋಕ್ಲೆಗ್ ಅಣ್ಣ ಮಲ್ಲಕ್ಲೆಗ್ಲ ಮಲ್ಪೇರು ಮಲ್ಪುಜಿ ಇರ್ದಿಚ್ಚಿ ಅಣ್ಣ ಮಲ್ಲಕ್ಲೆಗ್ ಬೇತೆ ನಮ್ನೆಡು ಮಲ್ಪೇರು ತೋಜೋಡು ಅವು ಗೊತ್ತಿಜಿ ಇಂದೇನಂಡ ಇಂಚ ಮಲ್ಪೇರು ಜೋಕ್ಲೇನು ಒಂಜಿ ಮೊಟ್ಟದ ಬಾಗಿಲು ಕುಲ್ಲಾದು ಮಲ್ಪೇರು ಅಂದ್ರೆ ಅವರು ಎಂತ ಹೇಳ್ತಿದ್ದಾರಂದ್ರೆ ಮಕ್ಕಳೆಲ್ಲ ಹೆದರ್ತಾರಲ್ಲ, ಹೆದರುವುದನ್ನು ಬಿಡ್ಲಿಕ್ಕೆ ಒಂದವರು ಮಲ್ಪೇರು ಜೋಕ್ಲೆ ಅದೇ 10 ವರ್ಷದ ತನಕ ಮಕ್ಕಳಿಗೆ ಅದನ್ನು ಮಾಡ್ತಾರಂತೆ, ಹೆದರಿಕೆ ಹೋಗ್ಲಿಕ್ಕೆ ಒಂದು ಎಂತ ಹೇಳ್ತಾರೆ ಕ್ರಮ. ಮೊದ್ಲೆಲ್ಲ ಮಾಡ್ತಾ ಇದ್ರಂತೆ, ನಮ್ಗೆಲ್ಲ ಚಿಕ್ಕದಿರುವಾಗ ಮಾಡಿದಾರೆ ಅದು ನಮ್ಗೆ ನೆನಪಿಲ್ಲ. ಆದ್ರೆ ಈಗ ಅವರು ತುಂಬಾ ಜನ ಕೇಳಿದ್ರು, ಮಕ್ಕಳ ಅದೇ ಹೆದರ್ತಾರಲ್ಲ ಅದ ಹೆದರಿಕೆ ಹೋಗ್ಬೇಕಂತ ಹೇಳಿದ್ರೆ ಎಂತಾದ್ರೂ ಮಾಡಿ ತೋರಿಸಿ ಅಂತ ಹೇಳಿ ಅದಕ್ಕೆ ನಾವು ಇವತ್ತ ಒಂದೊಂದು ಊರಲ್ಲಿ ಒಂದೊಂದು ಕ್ರಮ. ನಮ್ಮ ಊರಲ್ಲಿ ಇದು ತುಳುನಾಡಿನಲ್ಲಿ ಈ ಕ್ರಮ ಮಾಡ್ತಾರೆ, ಅವ್ರು ಮಾಡಿ ತೋರಿಸ್ತಾರಂತೆ ಹೇಗೆ ಅಂತ ಹೇಳಿ. ನಿಜವಾಗಿ ಅದು ಸಂಜೆ ಮಾಡ್ತೇವೆ, ಇವತ್ತು ಸಂಜೆ ಈಗ ಮಾಡಿ ತೋರಿಸ್ತೇವೆ. ಸಂಜೆ ಆದ್ರೆ ಲೇಟ್ ಆಗ್ತದೆ. 6 ಗಂಟೆಯ ನಂತರ ಅಂತೆ ಅದು ಮಾಡ್ಲಿಕ್ಕೆ. ಬಟ್ ನಾವೀಗ ಮಾಡಿ ತೋರಿಸ್ತೇವೆ. ಎದುರುಡು ಮೊಟ್ಟು ತಲ್ಪ ಕುಲ್ಲಾದು ಮೊಟ್ಟುಡು ಕುಲ್ಲಾದು ಮಲ್ಪುನ ನಮ್ಮ ದಾರಂದ ಉಂಡದ ಐಟು ಕುಲ್ಲಾದು ನಮ್ಮ ಬಿದಾಡು ತೋಡು ಜೋಕ್ಲೇನಂಚ ಕುಲ್ಲವಡು ಹೌದಾ ಕುಲ್ಲಾದು ಅಂಚದೆಪ್ಪುನ ನಿಜವಾದ 6 ಗಂಟೆ ಹಿಡಿದು ಬೊಕ್ಕನೆ ಬೊಕ್ಕ ಜೋಕುಲು ಬಿದೈ ಬಾರಿ ಅಂದ. ಮತ್ತೆ ಅವರು 6 ಗಂಟೆ ನಂತರ ಮಕ್ಕಳು ಹೊರಗೆ ಹೋಗ್ಬಾರ್ದಂತೆ. ನೋಡು ಅವ್ರೆ ಹೇಗೆ ಕ್ರಮ ಮಾಡ್ತಾರೆ ಅಂತ ಹೇಳಿ ಹೋಗುವ. ಈಗ ಇದಾದ ಮಲ್ಪೋಡು ಐಕೊಂಜಿ ತಿಪ್ಪಿ ಅವಡು ತಿಪ್ಪಿಗೆ ದಿಕ್ಕೆಲ್ ಪಾಡ್ದು ತಿಪ್ಪಿ ಗೊತ್ತವಡು ಅಂದ್ರೆ ಅದಕ್ಕೊಂದು ಗೆರಟೆ ಬೇಕಂತೆ, ತೆಂಗಿನದ ಚಿಪ್ಪು. ಅದನ್ನು ಈಗ ಗೆಂಡದಲ್ಲಿ ಹಾಕ್ಲಿಕ್ಕುಂಟು, ಅದಕ್ಕೆ ಈಗ ಹಾಕ್ತಾರೆ ಅವರು. ಇದೆಲ್ಲ ಕ್ರಮ ಮೊದ್ಲೆಲ್ಲ ಮಾಡ್ತಾ ಇದ್ರು, ಇನ್ನು ಗೊತ್ತಿಲ್ಲ. ಗೊತ್ತು ಪೊಣ್ಣು ತಿಪ್ಪಿದ್ ಮಾಡ್ಬೇರೆ ತಿಪ್ಪಿ ಅವುದಾರಂಡ ತುಂಬಾ ಇದಾಲ್ ಇಚ್ಚದ ಕೋಲ್ಗು ಸುರಿದು ಕೋಲ್ಗು ಸುರಿದು ಈ ತರ ಗೆರಟೆ ಬೇಕು. ಯಾಕಂದ್ರೆ ಮೊದ್ಲೆಲ್ಲ ಇದು 3 ಕಣ್ಣಿದ್ದದು ಉಂಟಲ್ಲ, ಅದನ್ನು ಕಣ್ಣಿದ್ದ ತಕೊಳ್ಳುದು. ಯಾಕಂದ್ರೆ ಅದು ಕೋಲು ಸುರಿಸ್ಲಿಕ್ಕೆ ಇಲ್ಲದಿದ್ರೆ ಇದನ್ನು ಯೂಸ್ ಮಾಡುವ. ಇನ್ನೇನು ಯೂಸ್ ಮಲ್ಪೊಲಿ ಅದೇನು ಇದಾಗ್ಬೇಕಂತೆ, ಬೆಂಕಿ ಇಟ್ಕೊಳ್ಬೇಕು. ಸೂದೆ ತೊಂಡು ಅರ್ಧ ವಾಸಿ ಸೂಪೊತ್ತೊಡವು. ಅದೇ ಒಂದು ತೋಪಲ್ಲಿ ನೀರು ತಕೊಳ್ತಾ ಇದ್ದಾರೆ. ಸುಣ್ಣನ ಒಂಚೂರು ಸುಣ್ಣ ಆಡೋಡು ಬಿಂಜಾತ್ ಚೂರು ಪಾಂಡೆ ಯಾವುದು ಸ್ವಲ್ಪ ಸುಣ್ಣ ಹಾಕ್ಬೇಕು ನೀರಿಗೆ. ಬೊಕ್ಕ ಒಂಚೂರು ಚೂರು ಮಂಜಲತೆ ಮಂಜಲ್ ಸ್ವಲ್ಪ ಅರಶಿನ, ಕುರಿ ನೀರು ಅಂತ ಹೇಳ್ತಾರೆ ಇದಕ್ಕೆ. ಕುರಿ ನೀರು ಕುರಿ ನೀರು ಕನ್ನಡದಲ್ಲಿ ಎಂತ ಹೇಳ್ತಾರೆ ಗೊತ್ತಿಲ್ಲ ನನಗೆ. ಕೆಂಪಾಗ್ತದೆ. ಸುಣ್ಣ ಮತ್ತೆ ಅರಶಿನ ಹಾಕಿದ್ರೆ ಹೀಗೆ ಆಗ್ತದೆ, ಕೆಂಪಾಗ್ತದೆ. ಇದು ಮೇನ್ ಬೇಕು. ಅದೇ ಇತ್ತೆ ಈ ಬಚ್ಚನೇಕ ಮತ್ತ ಶುಕ್ರವಾರ ಮಂಗಳವಾರ ಇಲ್ಲಿ ಏಪ ಮಲ್ಪೊಲಿ ಶುಕ್ರವಾರ ಮಲ್ಪೊಲಿ ಶುಕ್ರವಾರ ಮಲ್ಪೊಲಿ ಅಂಗರದನ್ನ ಬೆಂದು ಮೀದಾದ ಮೇಯ್ಕ್ ತೈತದೆ ಅವಾಗ ಬೆಂದು ದಿಕ್ಕು ಪಾಡ್ನಲ್ಲ ನಮ್ಮ ವೀಪುನ ನೀರಿಗೆ ಮಂಜಲ್ ಮತ್ತೆ ಪಾಡ್ದು ಮಂಚ ಮೀದಲ್ಲ ಆಪುಂಡತೆ ಇಂದು ಈ ಚಿತ್ತ ಪೋಡಿಗೆ ದೆಪ್ಪುನಂದ ಅಂಡ ವಾ ಟೈಮ್ ಮಂಗಳವಾರ ಮಲ್ಪೊಡ ಶುಕ್ರವಾರ ಮಲ್ಪೊಡ ಏಪಲ ಮಲ್ಪೊಲಿ ಜೋಕುಲಿ ಪೋಡಿಗೆ ಅಂದಿತ್ತು ಏಪಲ ಮಲ್ಪೊಲಿ ಮಾತ್ರ ಇತ್ತೆಗೆ ತೋಜಾರು ಸಲ ದಿಂಚ ಮಲ್ಪುನದ ಇಜ್ಜಿಂದ ಅಂದಂಡ ನಿಜವಾದ ಎದುರು ಮೊಟ್ಟುಡು ಕುಲ್ಲಾದು ನಮ್ಮ ಬಿದಾಡು ನಿಂತುದು
ಮಲ್ಪೋಡು ಕತ್ತಲೆ ನನಗೆ ಆಚೆ ಅಂತ ಹಿಡಿದು ಬುಕ್ಕಣಿ ಕತ್ತಲೆ ಯಾವ ಟೈಮಲ್ಲಿ ಕೂಡ ಮಾಡ್ಬೋದಂತೆ ಮಾತಾದು ಬುಕ್ಕ ಪಿದಾಯಿ ಹೊರಬಲ್ಲಿ ಏರೇನು ಹಾಕಲು ಅರ್ಧತ್ತನಾಗಲು ನಮಗೋಲಿ ಜೋಕುಲು ಪಿದಾಯಿ ಹೊರಬಲ್ಲಿ ಬುಕ್ಕ ಬೊಬ್ಬು ಜೊತೆ ಜೋಕುಲು ಆಚೆ ಅಂತ ಹಿಡಿದು ಕದೆ ಹಿಡಿದು ಸರಿ ಸರಿ ನಮ್ಮ ತೋಜಾರ ಸಲದ ಮಾತ್ರ ಇಂಚ ಮಲ್ಪುಣ ಸರಿ ಬೆಂಕಿ ಹತ್ತಿತ್ತು ಅದಕ್ಕೆ ಈಗ ಇದನ್ನು ಕೊಂಡೋಗ್ಬೇಕು ಹೀಗೇನೆ ಕೊಂಚ ಅಂತಲೆ ಅಂಚನೆ ಅಂತಲೆ ಕೊಂಚ ಫೋಟೋಗ್ರಾಫ್ ಇಂಚ ಬತ್ತಲೆ ಪೈ ಪೈ ಅದನ್ನು ಅವರು ತೆಗಿತಾ ಇದ್ದಾರೆ ನೋಡ್ಬೋದು. ಹಾಗೆ ಮಾಡ್ಬೇಕು ಅತ್ತೆ ಅಂಚೆ ಮಲ್ಕೊಡತ್ತೆ ತಾರದ ಮೊದಲು ಹಾಗೆ ಮಾಡಿ ಅದನ್ನು ತೆಂಗಿನ ಮರದ ಬುಡಕ್ಕೆ ಹಾಕಬೇಕು. ಎಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ಎಂಚಾಂಡ್ ಶುದ್ಧ ಇಲ್ಲ ಕಾಯ್ಜ ಪೋಡಿಗೆ ಪೋಂಡ ಪೂಡಿ ಬೆಚ್ಚ ನೀರು ಬುರ್ರೆ ಬಲ್ಲಿ ಅವು ನಮ್ಮ ರಟ್ಟನಾಗ ಐಕ್ ನೀರು ಬುರ್ದ ಮೇಯ್ಕ್ ರಟ್ಟುಂಡು ರಟ್ಟನಾಗ ಮೇಯ್ಕ್ ಊರಲ್ಲಿ ಬುರ್ದ ಅಂದ ಜೋಕ್ಲೆಗ ಬೆಚ್ಚ ತಾಗೋಣ ಐದು ಬೊಕ್ಕ ಇಂದ ಐ ಬೊಕ್ಕ ಇಂಚಿನ ನೆಕ್ಸ್ಟ್ ಐತೆ ಆಜಿ ಗಂಟೆ ಹಿಡ್ದು ಬೊಕ್ಕ ಮಲ್ಪನಿಂದ ಅಂಡ ತಿಂದನು ಆಜಿ ಗಂಟೆ ಹಿಡ್ದು ಬೊಕ್ಕನೆ ಮಲ್ಪೋಡು ಬೊಕ್ಕ ಹಾಕಲು ಪಿದೈ ಪೋಯರೆ ಇಜ್ಜಿ ಜೋಕುಲು ಪೂಜಾತ ಜೋಕುಲು ಬೊಕ್ಕ ಪಿದೈ ಪೋರಿಜ್ಜತ ಮೀದು ಮಾತಾದ್ನಂಡ ಬೊಕ್ಕ ಪಿದೈ ಪೋರಿಜ್ಜತ ಜೋಕುಲು ಪಿದೈ ಪೋರ ಬಲ್ಲಿ ಕತ್ತಲೆತ ಮತ್ತೆ ಅವರು ಹೊರಗೆ ಹೋಗ್ಬಾರ್ದಂತೆ 6 ಗಂಟೆಯ ನಂತರ ಇದು ಸಂಜೆ ಮಾಡುವಂಥದ್ದು. ನಾವೀಗ ಮಾಡಿ ತೋರಿಸ್ತಾ ಇದ್ದೇವೆ ನಿಮ್ಗೆ. ಮತ್ತೆ ಇದೆಂತ ಗೊತ್ತಾ, ಮೇನ್ ಡೋರ್ ಇದೆ ಅಲ್ವಾ, ಮೇನ್ ಡೋರಿನ ದಾರಂದದಲ್ಲಿ ಅವರನ್ನು ಕೂತ್ಕೊಳಿಸ್ಬೇಕು ಮಕ್ಕಳನ್ನು. ಆ ನಂತರ ಈ ತರ ಪ್ರೊಸೆಸ್ ಮಾಡ್ಬೇಕು ಅವರಿಗೆ, ಅವರ ಅಂತ ಹೆದರಿಕೆ ಹೋಗ್ಲಿಕ್ಕೆ. ಅದೇ ನಮ್ಮ ಅದ್ರ ನೀರಂತೆ ಅವರ ಮೈಗೆ ಸ್ವಲ್ಪ ಬೀಳ್ಬೇಕು. ಬೊಕಾಯ್ತ ಪುಗೆ ಮಾತ ಉಂಟದ ಉಪ್ಪು ನೀರ್ ರಟನಾಗ ತೆಕ್ಕು ತೆಕ್ಕನಾಗ ಪುಗೆ ಪೋಪುಂಡತ ನಮ್ಮ ನೆಕ್ ಪಾಡ್ಬಾತ ನೀರ್ ಗೈನ್ ಪಾಡೋಡು ಪಾಡ ಪುಗೆ ಹಾಕ್ಲಿ ಪೋಪುಂಡತ ಅವು ಪೋಡು ಅದೇ ಬೇಗ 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 ಅವಡು ಪಕ್ಕ ಪಕ್ಕ ಮಲ್ಪೋಡು ಇದ್ರೆ ತೆಕ್ಕುಂಡತ ಅಂದು ಬೇಗ ಬೇಗ ಆಗ್ಬೇಕದು. ಹಾಗೆ ಅವನನ್ನು ಕೂತ್ಕೊಳಿಸಿದ್ದು. ಐ ಹಿಮಾಂಶು ಐ ಐ ಅಂಡು ಮುಗಿಂಡು ವಿಡಿಯೋ ಇಲ್ಲಿಗೆ ಮುಗಿಸ್ತಾ ಇದ್ದೇವೆ. ಮಲ್ತುದು ತೂಲೆ ಇತ್ತಂದ ಇಂಚ ಆಪುಂಡು ಅಣ್ಣ ಹೆಚ್ಚಿನ ಅಂಚನೆ ಮಲ್ಪುಣ ಪೊಡಿಗೆ ತೆಪ್ಪುಣ ಅಂಚನೆ ಕತ್ತಲನ ಜೋಕ್ಲೆಗ್ ಜೋಕ್ಲೆ ಅಂಚನೆ ಪೊಡಿಗೆ ಎಪ್ಪುಣ ಅಣ್ಣ ಕಲ್ಲರ ಮಲ್ತು ತೂವಾಡು ಪಂತೇರತ ಇಂಚ ತೆಪ್ಪುಣ ಇಂಚ ಮಲ್ಪುಣ ಅಂದು ಹೆದರಿಕೆ ನನ್ನ ಮರ್ಮೈ ಪೋಡಿಗೆ ನಿಜ ಪೋಡಿಯ ಗೊತ್ತುಂಡ ಇಂಚ ನೀರಟ್ಟೊಂಡ ಎನ್ನ ಪುಲ್ಯಪ್ಪ ಮಾನ್ಶು ಈ ತರ ಅಂಚ ಬೈದೀನಿ ಅಂಚ ಕುಲ್ಲದವರ ತೋಜಾಗ ಆತ ಅಂದ್ ವಿಡಿಯೋ ಇಷ್ಟ ಒಂದಿತ್ತು ನಂದಾನು ಒಂದು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕ್ಲೆ ಗೊತ್ತಿತ್ತನಾತೆ ಎಂಕ್ಲೆ ಮಲ್ಪ ಗೊತ್ತಿತ್ತನಾತೆ ಗೊತ್ತಿಜ್ಜಂದ್ರೆ ಆಪಜಾತ ಎಂಕ್ಲೆಗೆ ಗೊತ್ತಿತ್ತನಾತೆ ಎಂಗ್ಲು ಮಲ್ಪದ್ದು ಹೋಗ್ನಾತೆ. ಸರಿ ಬಾಯ್ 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 ಬಾಯ್.